ರಾಮ, ಲಕ್ಷ್ಮಣ, ಪಾರ್ವತಿ, ಉಮೇಶ, ಸುರೇಶ, ರಮ್ಯಾ, ಕೌಶಿಕ ಮಂತೆಲ್ಲ ಬೌದ್ಧರತ ಏನಂಬ್ರ ನೋಡ್ಸಾತ ಪದಲ್ಲ ಬೇಗ ಬೇಗ 4 ದಿನ ಇಪ್ಪು ನನ್ನ ಪರೀಕ್ಷೆಗೆ. ಲಕ್ಷ್ಮಣ ಪರಂಗ ಹೋದನ ಕೋಡೆ ಬಂತನ ಪುರ ಹೌದಾನೆ ಮರತ್ ಹೋತು ನಿಕ್ಕು ಕೋಡೆ ಇನಿ ಕೊನದನ 4 ದಿನ ಇಪ್ಪುನ ಪರೀಕ್ಷೆಗೆ. ಲಕ್ಷ್ಮಣ ನಿನ್ನ ನೋಡ್ಸಾತಂಡ ನಾನೇ ಕೊನೆಯದ ಜಾ ಏನ ಬರದಾತ್ ನಿಲ್ಲಡ ಬಿಡ್ದವದನ ಅಂಜ ಎಂಕ್ಲು ದುಂಬುಷ ಇಲ್ಲ ಶಾಲೆ ಪೋನ ಎಂಕ್ಲು ಅಂಚನೆ ಬಂದಿತ್ತ ಏನನ ಮಂಗೇನೆ ಪತ ಎಲ್ಲ ಕೊನಪೆ ಎಂದು ಪರೀಕ್ಷೆ ಮುಟ್ಟ ಬತ್ತುಂಡು ಏಪ ನನ್ನಿಗ್ಲಿ ಕಲ್ಪುವಾರು ಓದ್ಬಾರು ಈ ಸತ್ಲ ಜೀರೋ ನಂದತ ಈ ಸತ 10th ಡೇ ಕುಲ್ಲುವಾರ ನಿಗ್ಲು ಫಸ್ಟ್ ಪೀಸ್ ಬೋರ್ಡ್ ನಾಸಿಜ್ಜು ನಿಗ್ಲಿಗೆ ಪೊಂಜೋಕ್ಲನ್ನೆಲ್ಲ ಓದುವಾರ ಆಂಜೋಕ್ಲೆ ಓದುಜಿತ್ತೆ ಕಾಲಡು ಅದಾ. ಗಣೇಶ ನಿನ್ನೆ ನೋಡ್ಸಾತನ ಬರೀದು ನಾನೇ ಕೊನದ ಜಾ ಮರತ ಹೋದಂಡ ಮಧ್ಯಾಹ್ನ ಬುತ್ತಿವಾರ ನೆನಪುಂಡ ಅವು ನೆನಪಿಪ್ಪು ಬೇಗ ಬಡ ಪುಂಡತ್ತ ನಿಕ್ಕು. ಸುರೇಶ ಬರೇಂದು ಹೋದನ ಪೂರ ಕೊಡೆ ಬಂತನ ನಾನೇ ಬರೀತ ಜಾ ಏನ ರಾತ್ರಿ ಟೀದು ಅಡೆ ಜೈದನ ಓದದ್ ನಿಜ. ಸುಬ್ರಹ್ಮಣ್ಯ ಈ ಬರೀತಾನ ನಾನೇ ಬರೀದ ಜಾ ನಿದ್ರನ ಲಾಸ್ಟ್ ಜೇವ್ದಿನ ಬರೇರ್ ಬಂತ ನೆನಪಿಜ್ಜ ನಿಕ್ ಬಕ ಶಾಲೆ ಬತ್ನಿ ನಿಕ್ ನಿಕ್ಲೆ ಬಕ ನಿನ್ನ ಅಪ್ಪ ಅಮ್ಮ ನೋಡಕ್ಕೆ ನೋಡ ದಾನೆ ಓದು ಜೇರು ಮಾರ್ಕ್ ದೇವ್ದು ಜೇರು ಮತ್ತೆ ಎಂಕ್ಲ ಮಂಡೆ ತಿನ್ಪೇರು ಮುಳು ಬತ್ತ ಅಪ್ಪ ಅಮ್ಮಿ